ಡೈರಿ ಡೇ ಕೂಡಲ ತಿಳಿಪುಗ ಈ ಪಂತೋಗು ನಿಗಲಿನ ಮಾತಿರಲ್ಲ ಕೊಡರ ಮೋಕೆದ ಓಡಾಡಿದಕೊಂದಲೇ ಬಂದಲೆ ಡೈರಿ ಡೇ ಈ ಪಂತ ನಿಕಲ ದುಂಬದಿ ಕಡಿದೀಪಿ ನಕಲು ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಒತ್ತುಡು ಸಾಕಾರ ಮಲ್ತೊಂದಲೆ BA ಪ್ಲೈವುಡ್ ತುಂಬೆ ಮ್ಯಾಂಗ್ಳೂರ್ ಅಂಚನೆ ಕ್ಲಾಸಿಕ್ ಬಿಲ್ಡರ್ಸ್ ಉಡುಪಿ ಅಂಚನೆ ವಂಡರ್ಲಾ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಬೊಕ್ಕ ರಿಸಾರ್ಟ್ ಐತ ಒಟ್ಟುಗು ಸುಲ್ತಾನ್ ಗೋಲ್ಡ್ ಇಂಟರ್ನ್ಯಾಷನಲ್ ಅಂಚನೆ ಪಿರಾಮಿಡ್ ಹೋಮ್ ಅಪ್ಲಯನ್ಸಸ್ ಮುಂಬೈ ಅಂಚನೆ ಕೋಬೆ ಸಿಜ್ಲರ್ಸ್ ಎಗ್ ಸಂಡೇಸ್ ಅಂಚನೆ ಜಸ್ಟ್ ಜ್ಯೂಸ್ ಐವನಮದ ಜ್ಯೂಸಲೆನ್ ಮಲ್ತುಗೊರೊಂದಲೆರೆ ಜಸ್ಟ್ ಜ್ಯೂಸ್ ದಕುಲು ಅಂಚನೆ ತೆತ್ತಿಡು ಆವನಮದ ತೆನಸಲೆನ್ ಮಲ್ಪರ ಸಾಧ್ಯಂಡು ಪನ್ಪಿನೇನೆ ಲೋಕ ಮುಖಕ ಸಾರಿದ ಪನೊಂದುಲೆರೆ ಎಗ್ ಸಂಡೇಸ್ ದಕುಲು ಬದಲೆ ಅಕಲೆ ಮಾತೆರೆಲ್ಲ ಕೊಡ್ರ ಸ್ವಲ್ಪ ಸಂದಂದಿತ ನಮ್ಮ ತುಯಿನಿಂಚಿತ್ತಿನ ಪ್ರದರ್ಶನ ದೂರದ ಮಂಗಲ್ ಪಾಡಿರ್ದು ಈ ಜಾಗಕ್ಕೆ ಬಂತು ಪ್ರದರ್ಶನ ಮಲ್ದಿ ಚಿತ್ತಿನ ನಮ್ಮ ಕುಡ್ಲ ಕುಸಾಲ್ ಕೋಟದಕುಲು ಅಕಲ ಪ್ರದರ್ಶನ ಎಂಚಾಂಡು ಇನ್ನಿತ ತೀರ್ಪುಗಾರಕ್ಕೆ ಎನ್ಗೋ ಸುರುಕಾದ ಗುರು ಕಿರಣ್ ಎರೆಗೆಂಚಾಂಡ ನಮಕಲ್ಲ ಎಡ್ಡಾದಂದ್ರೆ ಪಂಚಸ್ ರಿಯಲಿ ಗುಡ್ ಕೆಲವು ಪುರ ಇಟ್ ವಾಸ್ ವೆರಿ ಕ್ರಿಯೇಟಿವ್ ವೆರಿ ಫ್ರೆಶ್ ಕಾಮಿಡಿ ಎಂಚಿನ ಇರ್ತನೆ ಮಸ್ತ್ ಫ್ರೆಶ್ ಇರ್ತನೆ ಹೌದಾನೆ ಮೂಜಿ ಬೊಕ್ಕ ಗುಲಾಬಿ ಹೌದಾಗ ಮಲ್ತಾರ ಮೂಜಿ ಇಂದ ಬೇತೆ ಏನಾರು ಚಾನ್ಸ್ ಇದ್ದಿನ ಅವೇನ ಓಕೆ ಗುಡ್ ಪರ್ಫಾರ್ಮೆನ್ಸ್ ಎಡ್ಡಾತಂದ್ರೆ ಈರ್ನ ಐ ಡಿಡ್ಂಟ್ ಗೆಟ್ ಯುವರ್ ನೇಮ್ Pushparaj, you are just fantastic. Keep it up. Thank you, sir. Thank you. Vijay Naireginchan. Namaskara. Thank you. Like and Punch is also a new story la posadetundu. I think improvement mal the previous performance do. Okay. I think everything was good. I mean, I like the script and like the acting. In a role first time in India too. In Nepal, Ponna Naveshwar Barpar. So I think you did a good job. This role suits you better. One role is like up under. So overall it's a great act and better than the first one. Anyway, all the best. Thank you. Thank you, sir. ಬಹುಶಃ ಈ ಒಂದು ಪಂತೋಡು ನರ್ಸನ್ನ ಬೇಸ ಸುರುತ ಸರ್ತಿ ಬರೋದು ಡಾಕ್ಟರ್ ಶೋಷರನ್ ಶೆಟ್ರ್ ನಮ್ಮಟಿ ಒಂದು ಗುರುಕಾರೆ ನೆತ್ತ ಬಗ್ಗೆ ದಾದ ಅನ್ಪಿರ್ತಕ್ಕ ಪುಷ್ಪರಾಜ್ ಈ ಕಾನ್ಸೆಪ್ಟ್ ಹೊಸ ಕಾನ್ಸೆಪ್ಟ್ ಒಂದು ನಿಖಿಲ್ನ ಪರ್ಫಾರ್ಮೆನ್ಸ್ ಇನ್ ಕೆಲವು ಪರ್ಫಾರ್ಮೆನ್ಸ್ ವಾಸ್ ಎಕ್ಸ್ಟ್ರೀಮ್ಲಿ ಗುಡ್ ಲೈಕ್ ಇನಿತ ಪರ್ಫಾರ್ಮೆನ್ಸ್ ಇಟ್ ವಾಸ್ ರಿಯಲಿ ಗುಡ್ ಒಂದು ಬೊಕ್ಕ ಇರ್ನ ಶ್ರೀಶಾಂತ್ ಟವೆಲ್ನ ಒಂಜಿ ಮಂತಿತ್ತಾರೆ ಇವನ್ ದ್ಯಾಟ್ ವಾಸ್ ಎಕ್ಸಲೆಂಟ್ ಮಾತ್ರ ನಿಖಿಲ್ನ ಕನ್ಸಿಸ್ಟೆನ್ಸಿ ಇಜ್ಜಿ ನಿಖಿಲ್ನ ಇವನ್ ದಟ್ ಫೈನಲ್ ನಿಖಿಲ್ ಮಂತಿನ ಇಟ್ ವಾಸ್ ಮಚ್ ದ ಕ್ವಾಲಿಟಿ ವಾಸ್ ಮಚ್ ಲೆಸರ್ ದೆನ್ ದಿ ಫಸ್ಟ್ ರೌಂಡ್ ನಿಖಿಲ್ನ ಕೋರಿದ ಅವಾರ್ಡ್ ಇಟ್ ವಾಸ್ ರಿಯಲಿ ಗುಡ್ ಮತ್ತೆ ಫೈನಲಿ ಎಂಕಿಲ ಅವು ನಿಖಿಲ್ ದ್ಯಾಗ್ ಇಟ್ ವಾಸ್ ನಾಟ್ ಅಟ್ ಆಲ್ ಎ ಗುಡ್ ಕಾನ್ಸೆಪ್ಟ್ ಇನಿತ ಮಾತ್ರ ಇಟ್ ವಾಸ್ ಅ ವೆರಿ ಗುಡ್ ಕಾನ್ಸೆಪ್ಟ್ ಅಂಡ್ ಆಲ್ ದ ತ್ರೀ ಆಫ್ ಯು ಹ್ಯಾವ್ ಡನ್ ವೆಲ್ ಯುವರ್ ಪರ್ಫಾರ್ಮೆನ್ಸ್ ಇಸ್ ರಿಯಲಿ ಗುಡ್ ಅಂಡ್ ದಿಸ್ ಇಸ್ ಸಮಥಿಂಗ್ ಡಿಫ್ರೆಂಟ್ ಅಂಡ್ ಇಂಚೆನೆ ಈ ಸ್ಟ್ಯಾಂಡರ್ಡ್ ಮೇಂಟೈನ್ ಮಂತನ್ ಬೋಂಡ ಇಟ್ ವಿಲ್ ಬಿ ರಿಯಲಿ ಗುಡ್ ಅಂಡ್ ಅಂದೆ ಈ ಸತಿ ಪೆಟ್ಟಿತ್ತುಚ್ಚಿ ಒಂಜಿ ಪೆಟ್ಟಿತ್ತುಚ್ಚಿ ಪೋಯ್ ಸತಿ ಒಂಜಿ ಇತ್ತು ಈ ಸತಿ ಪೆಟ್ಟಿಚ್ಚಿ ಆಲ್ ದಿ ಬೆಸ್ಟ್ Thank you, sir. ಗುಡ್ ಶೋ ವೆಲ್ ಡನ್ ಸೋಲ್ಬಲು ಬಲೆ ತೆಲಿಪಾಲೆ ಅತನ ದಂಡ ಡೈರಿ ಡೇ ಕುಡಲ ತೆಲಿಪುಗೆ ಪಂತದ ಕುಡಂಜಿ ವಿಶೇಷದಾದ ಬಂಡ ತುಳುನಾಡು ಬಂಡ ಐಕೊಂಜಿ ಗಡಿ ಸೀಮೆಂಡು ಇಂಚಪ್ಪ ಬನ್ಪಿನ ಪಾತ್ರ ಬಂಡ ಭದ್ರಗಿರಿದು ಚಂದ್ರಗಿರಿ ಮುಟ್ಟ ಒಂಜಿ ಗಡಿ ಸೀಮೆನ ತುಳುನಾಡಿಗೆ ಬಾರ್ದೇರು ದುಂಬುಗು ಬೆತ್ತನೆತ್ತನೆ ಅಂಕೋಲ ಸೀಮೆರ್ದು ಬಳಕಾಯಿ ಬಾರ್ಕೂರು ಸೀಮೆ ಇಂಚಪುರ ಇತ್ತನೆ ಅಂಡ ಇತ್ತ ನಮ್ಮ ಬಾರ್ಕೂರದ್ದು ತೆನ್ಕಾಯಿ ನೀಲೇಶ್ವರ ಪನ್ಪುಂಡ ಒಂಜೊಂಜಿ ಕಟ್ಟಿಟ್ಟು ಒಂಜಿ ನಮ್ದು ತುಳು ಭಾಷೆ ನಂಗೆ ತೋರ್ತಿಕೊಡು ಕಾಸರಗೋಡ್ದ ಮರ್ಗಿಲು ಪೋಣಂದಂಡ ತೆನ್ಕಾಯ್ದ ತುಳು ಒಂಜಿ ನಮ್ಮನೆ ಎತ್ತನಂದಂಡ ಪುತ್ತೂರು ದಂಚಿ ಪೋಣಂದಂಡ ಕುಡು ನಮ್ದ ತುಳು ನಂಗೆ ತೋರ್ತಿಕೊಂಡು ಅಂಚನೆ ಕುಡ್ಲದ ತುಳು ನನ್ನೊಂಜಿ ನಮ್ಮನೆ ಒಡಿಪದ ತುಳು ಕೊಡೊಂಜಿ ನಮ್ಮನೆ ಈ ಮಾತ ಭಾಷೆದ ತುಳು ನಂಗೆ ಈ ಒಂಜಿ ವೇದಿಕೆ ತೋರ್ತಿಕೊಂಡು ದಯಬಂಡ ಉಡುಪಿದ ಕೊಲ್ಲಲೇರು ಪುತ್ತೂರ್ದ ಕೊಲ್ಲಲೇರು ಕಾಸರಗೋಡ್ದ ಕೊಲ್ಲಲೇರು ಈ ಕಾಸರಗೋಡ್ದ ತುಳು ನಿಕಲೆ ಎಂಚಾಂಡು ಅಂಚನೆ ಅಕಲ ಅಭಿನಯ ಎಂಚಾಂಡು ಇತ್ತ ಸುರುಕಾದ ನಿಖಿತ ಪುಂಜ ಇರೆಗೆಂಚಾಂಡು ನಿಗಲ ಪರ್ಫಾರ್ಮೆನ್ಸ್ ಭಾರಿ ಎಡ್ಡೆತ್ತನು ಆಕ್ಟಿಂಗ್ ಲ ಭಾರಿ ಎಡ್ಡೆತ್ತನ್ ಈರ್ನ ಬೆಸ್ಟ್ ಆಕ್ಟಿಂಗ್ ಪಂಚಸ್ ಲ ಎಡ್ಡೆತ್ತನ್ ಲಾಸ್ಟ್ ಟೈಮ್ ದ ಪರ್ಫಾರ್ಮೆನ್ಸ್ ನಿಗಲ್ ಮಸ್ತ್ ಎಡ್ಡೆ ಮಾಡ್ತಾರೆ ಈ ಸಾರಿ ಕಂಗ್ರಾಚುಲೇಷನ್ಸ್ ಅಂಡ್ ಆಲ್ ದ ಬೆಸ್ಟ್ ರಶಿಮಾ ಆಳ್ವಾ ಇರೆಗೆಂಚಾಂಡು ಮಕ್ಕಳನ್ನ ತಮಸ್ ಮಂಗು ಮಸ್ಕಿರಿ ನಮಸ್ಕಾರ ಭಾರಿ ಲೈಕ್ ಅಂಡ್ ಈರ್ನ ಸ್ಪೆಷಲಿ ಪುಷ್ಪರಾಜ್ ಭಾರಿ ಲೈಕ್ ಇತ್ತೇನೆ ಈರ್ನ ಪಂಚ್ ಲೈನ್ಸ್ ಆಕ್ಟಿಂಗ್ ಭಾರಿ ನ್ಯಾಚುರಲ್ ಇತ್ತಂಡು it's really good. Thank you. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರನ್ನ ಮಾನ್ಯ ಬೆಳ್ಳಿಪಾಡಿ ರಮಾನಾಥ ರೈಕಲ್ನ ಮೋಕೆದ ಮಕ್ಕಳು ಚರಿಷ್ಮಾ ರೈ ಏನಿ ಹಿಂದಿ ಸಿನಿಮಾ ರಂಗೋಡು ತನ್ನ ಚರಿಷ್ಮನ ಮೆರೆಪ ಒಂದಲೇ ಈ ಕೂಟದ ಬಗ್ಗಿಟ್ಟು ಮಕ್ಕಳ ಅಭಿನಯದ ಬಗ್ಗಿಟ್ಟು ಅಕ್ಕಲ್ಲ ಕುಸಲದ ಬಗ್ಗಿಟ್ಟು ದಾದ ಬನ್ಪೇರಿಕೆನಗ ನಮಸ್ಕಾರ
Pushparaj sir, last time driver the role la bari edittundu ee sati la bari shock maltar, very natural, very good. Keep it up. Thank you. ಸೋಲ್ಮೇಲು ಅಂಚನೆ ಭಿನ್ನಾದಿಗಡೆ ಕುಲ್ತಿನ ರಡ್ಡು ಜನ ವಿಶೇಷವಾದ ಭಿನ್ನೇರ್ನಕಲು ರಂಜನ್ ಪೂಂಜಾ ಅಂಚನೆ ಡಾಕ್ಟರ್ ಭಗವಂತ ದಾಸ್ ಶೆಟ್ರ ಕಲಿಗ್ಲ ಸೋಲ್ಮೇನ ಸಂದಾವಂದು ತೂಯಿಂಚಿತ್ತಿನ ಕಲಾಭಿಮಾನ್ಯನ ನಿಕಲಿಗೆ ಮಲ್ಲ ಒಂಜಿ ಉಡಲ್ ದಿಂಚಿತ್ತಿನ ಸೋಲ್ಮೇನ ಸಂದಾವಂದು ನಮ್ಮ ಪ್ರಾಯೋಜಕರಿಗೆ ಸಹ ಪ್ರಾಯೋಜಕರಿಗೆ ಸೋಲ್ಮೇನ ಸಂದಾದ ಇನಿತ ಈ ಯಜ್ಞದ ಆಗತ್ತಂದುಲ್ಲ ನನ್ನ ದುಂಬದ ಯಜ್ಞದ ಕೊಡಲಾತು ಕುಸಾಲ್ ಕುಸಲೆನ್ ತೂಕ ಮಂಗ್ ಮಸ್ಕಿರಿದ ಆ ಒಂಜಿ ಯಜ್ಞಲೆನ್ ತೂಕ ಅಣ್ಣ ನನ್ನ ದುಂಬದ ಯಜ್ಞಲೆಡು ಬಂದು ಪನೊಂದು ಮಾತಿರೆ ಕ್ಲಾಸ್